ಗಾಯ್ಸ್ ಕುಲೆಲ್ಲ ದೇವಿಲ್ಲ ಒಡಸನ್ ಬಿಡೋದು ತರ ಅಂದೆ. ಏ ಶಿಶ್ಮಿಕಾ ಟೀ ಮಾಡದ್ದೆ. ರಾಕಾಶ ಇದ್ಯಾರು ಕಲ್ಪಡ ತ್ರೀಯ. ನಮಸ್ಕಾರ ಮಾತಾಡಿಲ್ಲ ಇಂಚಲಾರ್ ಪುರಕುಲ್ಲ. Welcome back to the channel the retro smile. So ಇನಿ ಸೃಜಾನ ಅದವ ಸೃಜಾನ 2024 ಪೋಂದಿಲ್ಲ ಮೊಡದ್ದಾರಡಿಲ್ಲ ಒಲ್ಪ ಐನಾರು ಲಕ್ಕದೆ ಓಲ್ಲ ಲಾಗನ್ ಬೇರೆ ಐಜಿ ಮೊಬೈಲ್ ಚಾರ್ಜ್ ಇದ್ದಿತ್ತೆ. ಸೊ ನಮ್ಮ ಕಾಲೇಜ್ ದಾಖಲು ನಲ್ವತ್ತೊಂದು ಬಸ್ಸು ಸೃಜಾನ್ ಪೋಯಿನ ವರ್ಷ ಎಡ್ಡೆ ರೀಚ್ ಆತಂಡಿ ಈ ವರ್ಷ ಅಂಚ ರೀಚ್ ಮನ್ಪಲಿ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಅಂತ ಸಬ್ಸ್ಕ್ರೈಬ್ ಮನ್ಪಲಿ. Let's go. ಮಾತೊಂದೊಂದೇರು. So there is the don Sumanth Sukhi Chintu ಹೌದು ಎದುರಿಯ ಮಲ್ಲ ಸ್ಟೇಜ್ ಉಂಡು ಮುಖ ಮಾತ ಮುಲ್ಲೇರು ರಕ್ಷಿತಾ ಮ್ಯಾಮ್ ಉಲ್ಲೇರು. ಸೊ ಗರ್ಲ್ಸ್ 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 ಪೋಯಿನ ವರ್ಷ ಆಗಲು ಕೆಲವು ಮುಕುಲ ಜನ ಬರ್ಪುಜೇರು ಮುಕುಲು ಸೂತಿಕಾಗೆ. ಬಾಯ್ ಗಾಯ್ಸ್. ಏ ಹೀರೋ ಹೀರೋಯಿಕ್ ಹೀರೋಯಿಕ್ ಹಾ ಕೊರು ಕೊರು ಇದಾರೆ ಹೊಡಿಬೇಕು. ಮುಗುಲು ಪೋಯ್ ಪೋಯ್ ಬಾ ಆಗಲು ಪೋಯ್ ನಮ್ಮಲ್ಲ ಪೋಯ್. ಬಸ್ ಬತ್ತ ನಮ್ಮ ಐತೆ ಬಂದಿಲ್ಲ. ಪೋಯ್ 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 ಅರ್ಧ ಜನ ಬಾಕಿ. ಎಸ್ ಫಸ್ಟ್ ಬಸ್ ಇಂಕಲ್ ಪೋಯ್ಜ is the very interested. We are reaching in the reach ಆಯಾ. ಸೊ we are in Bhavi B S ಬಕದ ಬಂದ ಆತಿ ಬಾವ ಕೊಂಚ ಪೊಣ್ಣು ಕೊಡಿ ಏರಂಡ ಇತ್ತು ಬಂದೆ. ಏ ಎಸ್ ನಮ್ಮ ಕೆನರಾ ಕೆನರಾಗ ವಿ ರೀಚ್ ಆಯಾ. There is very we are huh? reaching in here. Entry ಆನಕನಿಂದ ಅಕ್ಕನ ಸುಪ್ಪ ಪೋಯಿನೋಡ್ ಸಲ ಎಡ್ಡೆ ಅಂತೀರಿ ಈ ಕಾಟದ ಮತ್ತೆ ಕೊಂಡತ್ತೀರಿ ಮಾರೆ. ಬೀದಿ ನಾಟಕ ಪೋಯಿನೋಡ್ ಸಲ ಮೂಲೆ ಇತ್ತನೆ ನಂದು ಪೋಯಿನೋಡ್ ಸಲ ಇತ್ತನೆ. ಸೃಜನಾ 2024. ಹೋಯ್ ನೋಡಿ ಸರ್ ಇಂಚನ್ ಇತ್ತನೆ ಅದು ಪಿರ ಪಿರ ಬೋಲಿ ಪಿರ ಬೋಲಿ ಇಂದಿರಿ ಯಾನ ತು ಇಂಚ ತುಯ್ಯರೆ. Time there is the same position and ಜನ ಮಾತ್ರ ಕಮ್ಮಿ. ಎಂಗ್ಲೇಡ್ ಒಂದು ಒಂಜಿ ಕ್ಯಾಮರಾ ಗಿಮ್ಮಿ ಇಡೀ ಫುಲ್ ಯೋರಿಯೇ ಬರ್ಪುಂಡೆ. ಲೀಡರ್ ಅಲ್ಲ ತಿರ್ತಲೆ ಹೋತಿರು ಹೋತಿರು ಎಂಗ್ಲು ರೂಮ್ ಚಾ ಬರಿಯರ್ ಬೋಲಿ. Yes yes code yes yes very interesting. ಹೋಗಿ ನೋಡ್ಸದ ಎಂಗ್ಲ ರೂಮ್ ಮುಂದಿಯಾ? ಹಾ ರೂಮ್ ನಂಬರ್ 14 ಜನ 33. ಹಾ ಮೂಲೆ ಉಂಡದ ಪೋಯಿನ ವರ್ಷದ ಎಂಕ್ಲ ಅಲ್ಲಿಯ ಈ ವರ್ಷ ಮೂಲು. ಹಾಂ ಮಲುಲ್ಲಾಲ್ ಮಿಗ್ದಿ ಪೊಕ್ಕಡೆ ಲಾಟ್ಬೋಟ್ ಮಾತೆಲ್ಲ ಕೇನೋ ಇತ್ತೀರು ನಂದು ಕ್ಯಾಶ್ ಸ್ಪೆಲ್ಲಿಂಗ್ ಬನ್ ಬನ್ C Y C Y C Y Y Y ಹಾಂ ಬೇಕಾರ್ದು ಕಮ್ಮಿ ಫೇಮಸ್ ಅಂದ್ಬಿಟ್ಟು ಫೇಮಸ್ ಅಂದ್ಬಿಟ್ಟು ಮಾಸ್ಕ್ ಐತಿ ಮಾಸ್ಕ್ ಎತ್ತರ ಫೇಮಸ್ ಅಂದ್ಬಿಟ್ಟು ಪಾಪ ನೋಂಬಿಡುಲ್ಲೇರು ಅಂದು ಅರೆಗಿನಿ ತಿನ್ನಿರಜ್ಜಿ ಹೆಂಗ ಖುಷಿ ಅನ್ನು ಆರ್ನ ಮಾತ ಯಾನೆ ತಿನ್ಬಿಡೆ ನಾ ಓ ಮರಲ ಅಲ್ಲ ವೀಡಿಯೋ ತೆಪ್ಪು ವೇರ್ is ತೇಜದ್ರಿ ಏರು ಬರ್ತದೆ ಇಂಜಿ ಒಂದು ಎಸ್ ಎಸ್ ದಾದವ ಈ ಪರಿಯಾನ ಮಸಾಲೆ ದೋಸೆ ಉಂಟು ನಾನು ಅದರ ಎರಡು ಜನ ಬರೋಡತಿ ಏತ್ ಸ್ನ್ಯಾಪ್ ಆಡುವಾರ ಮಾರೆ ಯಾವ mini mini powder use ಮಲ್ಪುನಕ್ಲೆ ಮತ್ತೆ ಅಂದ್ mini mini powder snap mini mini powder the ಓ ಮರಲ ವಿಡಿಯೋ ಅಂಬಿ ಅಪ್ಪ ಸ್ಟೋರಿ ಎಂಜಿನ ಸೌಂಡ್ ಉಂಟು ಅಂದ್ಯ ಅಂದ್ಯ ಇನ್ನಲ್ಲ ಕೆನರಾಡ್ ಐಎಸ್ ಜನ ಅಂದು ಅಲ್ಲಿ ಚಾಗ ಚಾಗೆ ಚಾ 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 ಉಂಡಾ ಚಾ ತಿನ್ನಿರ ಸರ್ ಸೀತ ಸ್ಟೇಜಿಗೆ ಪೋಯ್ ಬಲೆ ಪೋಯ್ ಪೋರ್ ಏನ್ರೆ ಬೊಕ್ಕ ಇಂಬೆ ಮಾ ಬಾವೆಲ್ಲಿ ನಿಕ್ಲೆ ಬೇಗಾರಿಯರ ಸನ್ನಿ ಬೇಗಾರಿಯರ ಸನ್ನಿ ಚಾಗನಗನೆ ಬತ್ತ ಸೈಪರ್ ಲಕ್ಕಿಯರ ಸನ್ನಿ ರಾತ್ರಿ ಪುಂಡಿ ಐಪಲ್ಲ ಭದ್ರಾಂಡಿ ಉಂಟು ಬಾಬಾ ಆಗಿರುವ ಕಾಲೇಜ್ ಪ್ರಾಂಶುಪಾಲರು ಡಾಕ್ಟರ್ ಪ್ರೇಮಲತಾ ವಿ ಅವರಿಗೆ ಅನಂತ ಕೃತಜ್ಞತೆಗಳು. ನಮ್ಮ ಇಂದಿನ ಈ ಕಾರ್ಯಕ್ರಮದ ಸಮರ್ಥ ಸಂಯೋಜಕಿ ಡಾಕ್ಟರ್ ಕಲ್ಪನಾ ಪ್ರಭುಜಿ ಅವರಿಗೂ ತುಂಬ ಹೃದಯದ ಧನ್ಯವಾದಗಳು. ರೂಮ್ ನಂಬರ್ 10 ಅಂತ ಈಗ ನೆನಪಿಟ್ಕೊಳ್ಳಿ ಆಯ್ತಾ, ನನ್ನನ್ನು ಬಿಟ್ಟು ಹೋಗಬೇಡಿ. ನಾನು ಬರುವಾಗ ಮಧ್ಯಾಹ್ನ ಚಾ ಉಂಟು 10 ಕಾಲದಿಂದ 2 ಮುಕ್ಕಾಲ ಅಲ್ಲೇ ಅಲ್ಲ, ಎತ್ತು ಮಗನಿಗೆ ಇಷ್ಟೊಂದು ಟಾರ್ಚರ್ ಕೊಡ್ತೀಯ, ಇನ್ನು ನಿನ್ನ ಗಂಡಕ್ಕೆ ಅದೇನೇನು ಟಾರ್ಚರ್ ಕೊಟ್ಟಿದ್ಯೋ ಏನೋ, ಅದಕ್ಕೆ ಏನಾದ್ರು ಮಾಡ್ಕೊಂಡ್ರ ಅಂತ. ಚಾಗ ರೆಡಿ ಆತನ ತೋಲಿ ಮುಗುಲು ಫಸ್ಟಿಗೆ ಬೈದೇರು ಎಂಗ್ಲೆ ಲೆಪ್ಪಂದೆ ಬರ್ತಾನೆ ಎಂಗ್ ಲಾಸ್ಟ್ ಇಲ್ಲ. ನೀನು ಆಗ ಬರಬೇಕಾಗಿತ್ತ, ಮುಂದೆ ನಿಲ್ಬೇಕಾಗಿತ್ತು, ಆಗ ನಮಗೆ ಸುಲಭ ಆಗ್ತಿತ್ತು. ಮುಗಲ ಎಕ್ಕಡ್ ಬರ್ತೀರಿ ತಿನ್ನಿಯರೆ. Team the leader, who is the team leader? Soundarya ಅಂಬಲ್ ಹಾಲು ಹಾಲು ಎದುರ್ದಾಲ್ ಹಾಲು ಬೋಲ್ದೆ ಹಾಲು ಬೋಲ್ದೆ ಹಾಲು ಜೋರು ಬಾತಲ್ಲ, ಭಾರಿ ಜೋರು ಇಲ್ಲ ಹಾಲು. ಹಾಂ ನಿಕ್ಲೇಟ ಎಸ್ಕಾಟ್ ಎಸ್ಕಾಟ್ ಇಲ್ಲಿಂದ ಕೊಡ್ತಾರೆ. ಮುಲ್ಪ ನಮ್ಮ ಫ್ರ್ಯಾಂಕ್ ಮಂತಂದುಲ್ಲ, so she is frank girl and there is your ಈ ಅಂಚಿ ಪಾತಿಲ್ಲ ತೋಲಿ ಫಸ್ಟಿಗೆ ಬೋದೊಂದೇರು ಒಂಜಿ ಒಕ್ಲು ಮಾತ್ರ ತಿನ್ನಿಯಾರನೆ ಬರ್ಪುಂಡು ಮಾರೆ ಏತು ಪ್ರೈಸ್ ಕೊನಪೇರು ದೂಡತಿ ಇಡ್ಲಿಲ್ಲ ಒಡೆಲ್ಲ ದಿಕ್ಕು ಸರಿ. ಇಡ್ಲಿ ಒಂಜನ ಬನ್ನಿ ಓಡೆ ನಾನಂಜು ಅಲ್ಲಿ ಬಾ ಚಾರಡ್ ಬದಲ ಚಾರಡ್ ಬದಲ ನಮ್ಮ ಸುಂದರ ತಿನ್ನೋದಿಲ್ಲ ಏತು ತಿಂಪ ಮಾರೆ ಈ ಪವನ ಜಿಂದು ಅವು ಶೀರಾ ಅಲ್ವಾ ಅಲ್ವಾ. ಹ್ಞೂ ಬೀದಿ ನಾಟಕ ಒಂದುಂಡು ಮೂಲು. We are in Empire Mall. G G ಓಚಿ ಓಚಿ ಸೊನ್ನೆ ಸೊನ್ನೆ ಓಚಿ ಓಚಿ. Yes, we are in here Empire Mall. Empo Zero ಮಾರೆ ಝೀರೋ ಅಂತೂ ಸಿಗ್ಮಾ ಸಿಂಗ್ ಸಿಂಗ್ ಹಾಂ ಮಾಡು ಏಕೆ ಹೋ ಕೆ ಹೋ ಬಲ ಬೈ ನಾನು ಜೋಡಿ ನಾನು ಬರ್ಚಿ ಕೆ ಹೋ ಇಜ್ಜಿ ಇಜ್ಜಿ ಚಫೆರಿಚಿ ಎಂಪೈರ್ ಮಾಲ್ಕ್ ಬತ್ತ. So where is no entry and no exit. Very interested. ಪೋನಾಗ ನಮ್ಮ ಸಿ ಸಿಗ್ಬೋದು ಯಾ ಮಾತಾಡಲ್ಲ ಬರೋಡ ಆತ ಹೋಯ್ ಐನಂತ ಬೋನಾಗ 5 ಗಂಟೆ ಕರ್ರಿ ಉಂಡಿಯಾ ಬತ್ತಿತ್ತ. ಸೊ ನಮ್ಮ ಬುಡ್ತಾಕ್ಲ ವಾರ ಒಂದು ವಿಷಯ ಗೊತ್ತಿನ guys non veg ತಿಂದೆ ಪಲ ಗುರುವಾರ ವೆಜ್ ತಿನ್ನೋದಿತ್ತೆ. ಈ ಸಲ ರೋಸ್ ಎಂಜಿ ಸಾವು ಎಂಜ ಗೊತ್ತಿಚ್ಚ ಬ್ರೋ ಅವೆಂಜಿರ ರೋಸ್ ರೋ ಹಾಂ rose royal. Very interested but not care. ರಕ್ಕಸ ಆಥಲ ಪಿತಲ ಪಾತಾಲ ರಕ್ಕಸ ಇದ್ಯಾರು ಕಲ್ಪಡ ತ್ರೀಯ ಕಲ್ಪಡ ತ್ರೀಯ ಅತ್ಯ ಕಲ್ಪಡ ತ್ರೀ ನೀ ಗೆಜ್ಜೆ ಏನಿಲ್ವಾ ತಯ್ಯ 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 ಅಂತ ಪಿಲಿ ಪಿಲಿ ಡ್ಯಾನ್ಸ್ ಸ್ಯಾರಿ ಏನು ಯಾರಿಗೆ ಎಲ್ಲೇ ಇಲ್ಲ ನನಗೆ ಈಗ ಗೊತ್ತಾಗಿದೆ ವಿಷಯ. ಯಾವ್ದು ಎರಡು ಕೊಡು ಸಾಕು ಉಂಡಿ 2.5 ಕೊಡು ಸಾಕು ನಿಂಗಲ್ಲ. ಹೀಗೆ ಮಾಡ ಹೀಗೆ ಬಿಡು ಅದೆಂತ ಅಲ್ಲ ಬಾ ರಕ್ಕಸನ ಕೂಲಿ ಹೋಗ್ತಿದ್ಯಾ ರಕ್ಕಸನ ಕೂಲಿ ಹೋಗ್ತಿದ್ಯಾ ಮೂಲು ಕಪ್ಪಿಯ ಪ್ರತಿಭೆ ತುಲ್ಲಿ ಓಲ್ ಉಂದುದಲ್ ಬಂಡ D D D D ನಮ್ಮ ಪ್ರತಿಭೆ ತುಲೆ ಬಾ ಎದುರುದಿಲ್ಲ ಅಲ್ಲದಿಲ್ಲ ಇದು ಐಟಿಯೋ ಅದಕ್ಕೆ ಹೇಳುದು ಯಾವಾಗಲೂ ಬೆಳಿಗ್ಗೆ ಎದ್ದು ಇದು ನೇಲ್ಬೇಕಂತ ನೇಲ್ಬೇಕು ನೇಲ್ಬೇಕು this is ನೇಲ್ಕು ದಾದಂಬ್ರೆ. ಅಲ್ಲಿ ನಿಂತದ್ದು ಯಾರು ಅಷ್ಟ ಐಟಲ್ಲಿ ಐಟಲ್ಲಿ ನಿಂತದ್ದು ಯಾರು ಅದು ನಮ್ಗೆ ಗೊತ್ತಿಲ್ಲ. ನೀನು ನಿಂತದಿಲ್ಲಿ. ಏ ಸುಷ್ಮಿಗಾ ಸುಷ್ಮಿಗಾ ಈ ಮಾಡು ಮಾಡದೆ ಈ ಮಾಡ. ಏ ಸುಷ್ಮಿಗಾ ಏ ಸುಷ್ಮಿಗಾ ಈ ಮಾಡದ್ದೆ ಸಾಕು ಇಷ್ಟು ಸಾಕು ತಮ್ಮ ಮೇಲೆ ಗದ್ದೆ ಪಾರ್ಥ ಮೇರು the Partha ಒಂದು ಅಭಿಮನ್ಯು ಒಂದು ಮೀಶೋಡ್ ದಿಕ್ಕಿನಿ ಅಭಿಮನ್ಯು ಒಂದು ಫ್ಲಿಪ್ಕಾರ್ಟ್ the product ಎಟ್ಟೆ ಉಂಟು first class product ಆಸ್ಟ್ರೇಲಿಯಲ್ಲಿ ಮಸ್ಕಿಟೋ ಇದಲ್ಲ, ಮಸ್ಕಿಟೋ ಗಾಯ್ಸ್ ಕುಲೆಲ್ಲ ದೇವಿಲ್ಲ ಒಡಸದ್ ಬಿಡೋದು ತರ ಅಂದಿ ಊಟ ಮಾಡಿ. ಈಗ ಈಗ ಸ್ಪೂನ್ ತರ್ತಾರಲ್ಲ, ನಿಕಲ್ ಬಿದೈ ದೂರ ಪೋಪುನೆ ಸಾವು ಇಲ್ಲಿ ಕೂರು ಒಳಗೆ ಬಾ, ಅಲ್ಲೆಲ್ಲ ನೋಡ್ತಾರೆ, ಆ ಎಲ್ಲರೂ ತರ್ತಾರೆ. ಆಮೇಲೆ ಅದಕ್ಕೆ ಅವ್ರು ಹೇಳಿದ್ರು ಬ್ರೋ ಇಲ್ಲಿ ತಗೊಂಡು ಬಂದು ಊಟ. ಅಲ್ಲ ಕುಲೆ, ಅಲ್ಲ ಕುಲೆ, ನಿಮಗೆ ಹಾಸ್ಟೆಲಲ್ಲಿ ಅದೇ ಹೇಳುದ ಕುಲೆ? ನಂಗೆ ಬೇಡ ಗಾಯ್ಸ್. ಸುಲೆ ಗಾಯ್ಸ್, ದೇವಿಲ ಕುಲೆಲ್ಲ ಒಟ್ಟಿಗೆ ಈತ ಜಾಲಿ, ಈತ ಜಾಲಿ ಒಣಸನ್ಬಿಡ ತೂತಾರ ಕುಲೆ ಒಣಸಂಬ ತೂತಾರ ಈತ ಜಾಲಿ ಕುಲೆ ಅವಲ ವೆಜ್ ವೆಜ್ಜಿಗೆ ಅಂಚ ಕುಲೆ ಬಲ ಅಂದದೆ ಇಂಬುನೆ. ಈಗ ದೇವಿ ಪ್ಯೂರ್ ವೆಜ್, ದೇವಿಗೆ ಕೊಡು. ಆಕಲೆಗೆ ದಾದ ಮಾಡು ಗೊತ್ತುಂಡೆ ಬ್ರೋ. ಒಂದೇ ಆಕಲ ಹಾಸ್ಟೆಲ್ ಎಂಜೋ ಗೊತ್ತುಂಡೆ ಬಿ ಸಿ ಅಮ್ಮುಂಡು ಈರ್ನ ಎಂದುಂಡದ ಮಕ್ಕಳ ರಾಯಸೇರ್ಜಿ ಗೊತ್ತುಂಡೆ ಮೂಲಿಕೇನಿ ಆಕಲೆ ಮೂಲು ಮೂಲಿಕೇನಿ ಅಂಚತ್ತಿ ಏ ಮೂಲು ಮೂಲಿಕೇನಿ ಮುಕ್ಕಲ್ ದಾಯಿ ತಿಂಬಿ ಜೋರುತ್ತುಂಡೆ ಹಾಸ್ಟೆಲ್ದು ಮಾತ ಅಂದುಂಡದೆ ದಾದ ಬಂದ್ಬಿಡಮ್ಮೆ. ಹಾಂ ಉಮಿಲಿ ಒಂದೇ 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 ನೋ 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 ಫುಲ್ಲೇ ಕಾಲಿಗೆ ಬೀಳುದು ನೋಡಿದ್ದೀರಾ? ದಿನ ಅಲ್ಕೊನಾದ ದೇವಿ ಈತ ಸೋಕಡು ಜೋಲಿಡು ನೇ ಬಾಯ್ ನೇ ಬಾ ಸೊಲ್ಲೆಗ್ ದಾದ ಅಂಬುನೆ ಬಾ ಉಮಿಲಿ. ಹಾಂ ನೇ ಓ ಬಾಯ್ ನೇ ಮೊಗಲ ಆಯ್ತು ಹೇಳ್ತೀನಿ. ಹಾಸ್ಟೆಲ್ಡು ನಮ್ಮ ಉರುಂಗೆಲ್ದ ಮೀನ್ದ ಪಲ್ಯದ ಕೇಪುಣದ ಒಂದು ಪನ್ಪ ಇಂಚಿನ ಹೌದಾದ ಬಾವ ಎಟ್ಟಿ ಎಟ್ಟಿ ಅತಿ ಇಂದೇ ಮೂಲಿಕೇನಿ ಇಂದೇ ಎಟ್ಟಿದ ಅಂಚನ ಇಂದು ಇಪ್ಪುಣದ ಅಂಚನ ಅಕಲೆಗೆ ಉಮಿಲ್ದ ಸೈಡ್ಗೆ ಪಾಡ್ಬೇಕು ಅಂಚ ಅವು ಹೇಳು ಅಂಚ ಅಕಲೆ ತಿನ್ನಿಯಾರ ಖುಷಿ ಆಪುಂಡು ಗೊತ್ತಾಂడి. ಅಲ್ಲಿ ಮಿತ್ತು ಬಿರ್ಕದು ಬುಕ್ ಅಕಲೆಲ್ಲ ಸ್ಪೆಷಲ್ ಉಂಟು. ನಾನಲ್ಲ ಅವರೇ ಹೇಳಿದಲ್ಲ ಬನ್ನಿ ಬನ್ನಿ ಅಂತ ಕರ್ಕೊಂಡು ಹೋದ್ರು ಕೆಳಗೆ. ನಮ್ಮ ಇದು ಸ್ಟಾರ್ಟ್ ಆಗುವಾಗ ಬ್ರೇಕ್ ಹೇಳಿ ಜಿರಲೆ ಜಿರಲೆ ಮಾತಾ ಅಕಲಲ್ವಾ ಸ್ಪೆಷಲ್ ಹಾಸ್ಟೆಲ್ದು. ಯಾರು ನಮ್ಮ ಕಡೆ ಇಲ್ಲ, ನಮ್ಮ ಮನೆಯಲ್ಲಿ ನಮ್ಮ ಮನೆಯಲ್ಲಿ ಯಾವಾಗಲೂ ಚಿಕನ್ ಎಲ್ಲ ವೀಡಿಯೋ ಆಗ್ತಾನೆ ಇರ್ತೀರಿ. ಇಲ್ಲ ಅದು ನೀವು ತಿನ್ನೋದು ಅವು ಸ್ಪೆಷಲಿ ಮುಕ್ಕಲು ಅಂದೇಟು ಮಾತ ಹಾಸ್ಟೆಲ್ದು ಮಾತ ಉಮ್ಮಿಲಿ ಆಮೇಲೆ ಎಂದು ನೀವು ನೀವು ಮಾಡುದು ಕಪ್ಪೆದು ಕಪ್ಪೆದು ಬುಕ ನಕ್ಕುರು ಎರೆ ಎರೆಹುಳ ಬೇರೆ ಬೇರೆ ಸ್ಪೆಷಲ್ ಇರ್ತಲ್ಲ. ತಿನ್ನ ತಿನ್ನ ಕುಲೆ ತಿನ್ನ ಶೇರ್ ಮಾಡ ಅದ್ಲಿ ತಿನ್ನುದು ಅವಳು ಕುಲೆ ಪಾಯಸ ತಿನ್ನುದು ಶುಗರ್ ಶುಗರ್ ಬ್ರೋ ಅಲ್ಲಿಗೆ. ಸ್ಮಾತ್ ಒಣಗ್ಸೋತೀರಿ ನಮಕ್ ಮಾತ ಮುಲಾಬಜಿ. ಏ ಎಡಿಟರ್ ಬಾಯ್ ಯಾರ್ ಎಂಚಿನೆ ಈಗಾಗಲೇ ನನ್ನ ಮಗಳು ನನ್ನಲ್ಲಿ ಹಣ ಕೇಳಿದ್ದಾಳೆ. ಅವಳ ಅವಶ್ಯಕತೆ ನನಗೂ ಗೊತ್ತು, ನಿಮಗೂ ಗೊತ್ತು. ಆ ಅವಶ್ಯಕತೆ ಪೂರೈಸಲು ನಾನು ಈ ಕೆಲಸ ಮಾಡಲೇಬೇಕು. ಸ್ವಲ್ಪ ಹುಚ್ಚದಿಂಗೆ ನೋಡು ಬಸಪ್ಪ, ಆ ಗುಂಡಿಯಲ್ಲಿ ತುಂಬಾ ಕಸ ಇದೆ, ಇಳಿಯಕ್ಕಂತೂ ಆಗುದಿಲ್ಲ. ನನ್ನನ್ನು ನೀವು ತಡಿಬೇಡಿ, ನಾನು ಬರ್ತೇನೆ. ಬಸಪ್ಪ ಹೋಗ್ಬೇಡ, ಹೋಗ್ಬೇಡ.